ನಮ್ಮ ಕುಡ್ಲ ಗೂಡ್ದೀಪ ಬಂತಾಡು ಎಂಕುಲು ಒಂಜಿ 6ನೇ ವರ್ಷ ಒಂಜಿ ಪಾರ್ಟಿಸಿಪೇಟ್ ಮಲ್ತೊಂದುಲ್ಲ. ನಮ್ಮ ಒಂಜಿ ಮ್ಯಾಂಗ್ಳೂರ್ ಆರ್ಟ್ ಪಾಯಿಂಟ್ ಟೀಮ್ ಬಚ್ಪೆ ಕೊಳಂಬಿ ಒಂದು ಪೂರ ನಮ್ಮ ಟೀಮ್ ಮೆಂಬರ್ಸ್. ಮೇಯ್ನ್ ಅದು ಕಿರಣ್ ನೆಲ್ಲೇರು, ಸುಜಿ ನೆಲ್ಲೇರು, ಪೂರ ಮೇಯ್ನ್ ಆರ್ಟಿಸ್ಟ್ನಾಗ ಅಂಚೆ ಮಾತಾಡಲೇ ನಮ್ಮ ಟೀಮ್ ವರ್ಕರು. ಪ್ರತಿ ವರ್ಷ ಒಂಜೊಂಜಿ ವರ್ಕ್ ಮಲ್ತೊಂದುಲ್ಲ. ಸುರುತ ವರ್ಷ ನಾರಾಯಣ ಗುರುನ ಒಂಜಿ ದೇವಸ್ಥಾನ ಮಲ್ತ. ಅಂಚನೆ 2ನೇ ವರ್ಷ ಬಲಿಚಕ್ರವರ್ತಿನ ಒಂಜಿ ಮಲ್ತ ಅವಲ ಮಾದರಿ. ಬೊಕ್ಕ 3ನೇ ವರ್ಷ ಒಂಜಿ ಬುದ್ಧನ ಮಲ್ತ, ಪರಶುರಾಮನ ಒಂಜಿ ಮಲ್ತ. 4ನೇ ವರ್ಷ ಒಂಜಿ ಬುದ್ಧನ ಮಲ್ತ ದೇವಸ್ಥಾನ. 5ನೇ ವರ್ಷಕ್ಕೆ ಬೊಕ್ಕ ಒಂಜಿ ನಮ್ಮ ಒಂಜಿ ಆಧುನಿಕ ಒಂಜಿ ಮಲ್ತ. ಆಧುನಿಕದ ಒಂಜಿ ನಾರಾಯಣ ಗುರುನ ಮಲ್ತ. ನೆಕ್ಸ್ಟ್ ಈ ವರ್ಷ ಪ್ರೆಸೆಂಟ್ ಆದೊಂಜಿ ಈಶ್ವರನ ಒಂಜಿ ಮಲ್ತದ. ಈಶ್ವರನ ಒಂಜಿ ಕಾಲ್ಪನಿಕ ಬಂಡ ಎಂಕ್ಲೆಗೂ ಎಂಚ ಐಡಿಯಾ ಬರ್ಪುಂಡು ಅವಿನಂಜಿ ಇಂಟೆನ್ಷನ್ ಇದು ಅವು ಒಂಜಿ ವರ್ಕ್ ಮಲ್ದ. ಐತ ಮೇಯ್ನ್ ಸ್ಕೆಚ್ ಪಾಡ್ದಿನಿ ನಮ್ಮ ಮೇರು ಸುಜೀಶ್ ಕುಮಾರ್ ಬಂದು ಎಡ್ಡೆ ಸ್ಕೆಚ್ ಪಾಡ್ದೇರು. ಸ್ಕೆಚ್ ಪಾಡ್ದು ಕೊಡ್ತೇನೆ ಇಂಚ ಮಲ್ಪುಲೆ ಇವನ್ನ ಮಾತೆರ್ಲೊಲ್ಲೇರು ಇಂಚ ಮಲ್ಪುಲೆ ಅಂಚ ಮಾತೆರ್ಲ ಕಟ್ ಮಲ್ದೇರು, ಮಾತೆರ್ಲ ಸಪೋರ್ಟ್ ಮಲ್ದೇರು. ಅಂಚೆನ 2 ಮೂರ್ತಿ ಉಂಡು ನೆಟ್ಟು ಕ್ಲೇ ಒಂಜಿ ನಂದಿ ಉಂಡು ಬೊಕ್ಕ ಒಂಜಿ ಈಶ್ವರನ ಉಂಡು. ಅವು ಮೇಯ್ನ್ ಮಲ್ದಿನಾರ ಮೇರು ನಮ್ಮ ಕಿರಣನ್ನೇ ಬಂದು ಅಂಚ ಪಂಡ ಈ ಸರಿ ನಮ್ಮ ಒಂಜಿ ಕಂದ ತೂವಡು ನನ್ನ ಎಜ್ಜಿ ತೂತುಜಿ ಅವು ಪಂಡ ಐತ ಬಗ್ಗೆ ಮೇರು ಬನೋಡು ಪಂಡ ಓಲ್ಲ ತೂತುಜ ಅಂಡ ಇಂಚಿನಲ್ಲಿ ಒಂಜಿ ಆಂಡ ನಮಕ್ಲು ಒಂಜಿ ಪೊರ್ಲು ಅಂಚ ಅವು ಆವೋಡು ಪನ್ಪಿರ ಒಂಜಿ ಉದ್ದೇಶ ಬೊಕ್ಕ ಅಂಚನೆ ನಮಕ್ಲಾದ ಮೈಂಡ್ಗೆ ಬರ್ಪುಂಡು ಅಂಚ ಒಂಜಿ ಮಲ್ದಿನೊಂದೇನು ಬೊಕ್ಕ ಒಂಜಿ ನಮ್ಮ ತುಳುನಾಡು ಒಂಜಿ ಫ್ಲಾಗ್ ದೀತ ಮಾತ್ರ ಇತ್ತೆ ಪ್ರೆಸೆಂಟ್ ಅದೊಂಜಿ ಅವೊಂದುನ್ನದಾದ ಪಂಡ ತುಳು ಭಾಷೆನೇ ಎನ್ಮನೆ ಪರಿಚಯದಾಗ ಸೇರ್ಪಾಡೊಂದು ಇಂಕ್ಲೆಗ್ಲ ಅವು ಒಂಜಿ ಮಸ್ತ್ ಆಸೆ ಉಂಡು. ನಮ್ಮಲ್ಲೊಂಜಿ ಅಪ್ಪೆ ಭಾಷೆ ಆ ಭಾಷೆಯನ್ನು ನಮ್ಮ ಎನ್ಮನೆ ಪರಿಚಯದಾಗ ಸೇರ್ಪಾಂಡ ನಮಕ್ಲೊಂಜಿ ಭಾರಿ ಖುಷಿ ಆತಿ. ಅಂಚೆ ಒಂಜಿ ತುಳುನಾಡ್ದ ಫ್ಲಾಗ್ ಅಂತಿದ್ದ ಸೂರ್ಯಚಂದ್ರ ಇಲ್ಲಿರತ್ತೆ. ಸೂರ್ಯಚಂದ್ರ ಉಪ್ಪುನೇಟ ನಮ್ಮ ತುಳು ಭಾಷೆ ಉಂಡಿಕೆ ಅಂಚೆ ನಾವು ಭಾಷೆ ಒಂಜಿ ಎನ್ಮನೆ ಪರಿಚಯದ ಸೇರಿಂದ ನಮಕ್ಲ ಐತ ಅದು ಖುಷಿ ಬೇತ ಉಲೆಜ್ಜಿ. ಎಂಕುಲು ಒಂಜಿ 10-15 ದಿನದ ತಂದ 10 ಡೇ ನೈಟ್ ವರ್ಕ್ ಮಾಡ್ತಿದ್ದ. ಎಂಕುಲು ಒಂಜಿ 10 ಜನ ಇತ್ತು ಒಂಜಿ ಟೀಮ್ದಾಗ ಪೂರ ಎಲ್ಲ.